ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನಂಚಿತ್ತಿನ ಅಟ್ಟಿಲ ಒಂಜಿ ನಮ್ಮವೇ ಆತಿನಂಚಿತ್ತಿನ ಒಂಜಿ ಅಟ್ಟಿಲ ಅವು ಬಕ ದಾಲ ಅತ್ ಪಚ್ಚೆ ಮಸಾಲೆ ಗೀ ರೋಸ್ಟ್ ದಂಚಿನ ರುಚಿ ಪಚ್ಚೆ ಮಸಾಲೆ ದೊಟ್ಟು ಎಂಚ ಕೊರಲಿ ಪನ್ಪಿನ ನಮ್ಮ ಒಂಜಿ ಪ್ರಯತ್ನ ಸೊರುಕ್ಕ ಅದು ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯೊಂಗ. ಒಂಜಿ ಕಿಲ ಚರ್ಮದೇದಿನ ಕೋರಿ ಹದ ಸೈಜ್ದ ತುಂಡು ಮಲ್ದಿ ಒನ್ಲೆ ಒಂಜಿ ಎಲ್ಲಿ ಚಮಚೆದಾತ ಮಂಜಲ್ ಕಾಲು ಕಟ್ ಪುದೀನ ಒಂಜಿ ಇಡೀ ಕಟ್ ಕೊತ್ತಂಬರಿ ತೊಪ್ಪು ಸುಮಾರು 25-30 ಮುಟ್ಟ ಕಾಯಿಮುಂಚಿ 10-15 ಅರಿ ಬೆಳ್ಳುಳ್ಳಿ ಕಾಲು ಚಮಚ ಮೆತ್ತೆ ಮೂಜಿ ಎಲ್ಲಿ ಚಮಚೆದಾತ ಜೀರಿಗೆ ವರ್ಂಬ ಎಲ್ಲಿ ಚಮಚೆದಾತ ಕೊತ್ತಂಬರಿ ಬೀಜ ಒಂಜಿ ಎಲ್ಲಿ ಚಮಚೆದಾತ ಎಡ್ಡೆ ಮುಂಚಿ ಒಂಜಿ ಮಲ್ಲ ಚಮಚೆಡ್ ಪತ್ತುನಾತ್ ಊರ್ದ ಪುಲಿ ತಿಗತ್ನೇತ ಉದ್ದೇಶ ರುಚಿನಂತೆ ಬ್ಯಾಲೆನ್ಸ್ ಮಲ್ಪುನ ಚೀಪೆ ಮಲ್ಪುನ ಅತ್ ಒಂಜಿ ಮಲ್ಲ ಚಮಚೆದಾತ ರುಚಿಗೆ ತಕ್ಕ ಉಪ್ಪು ನೈ ಕಂಡಾ ಬಟ್ಟೆ 250 ಗ್ರಾಮ್ಸ್ ಪ್ಯಾಕೆಟ್ ಇಡು ಅರ್ಧದಾತ ಪಾಡ್ಲೆ ಸುರುಕಾದ ಮಸಾಲೆ ಮನ್ಪುಗ ಆಯ್ಕೆ ಬೋಡಾದ ಒಂಜಿ ಬಣಲಿಡ್ ನೈದೆ ತೊಂದ್ರೆ ಇತ್ತೆ ನೈಕಾಯಿ ಒಂದು ಬನ್ನಂಗ ಆಯ್ಟಂತೆ ಮೆತ್ತೇನ್ ಬಿಡ್ಲೆ ಅಂಚನೆ ಎಡ್ಡೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಬೀಜ ಬೆಳ್ಳುಳ್ಳಿ ಇತ್ತೆ ಕಾಯಿ ಮುಂಚಿ ಪಾಡ್ದು ಪೊತ್ಪುಲೆ ಪುದೀನ ಇಂಚಿನ ಪಚ್ಚ ತರಕಾರಿ ನೈಟ್ ಪೊತ್ಪುನೆಡ್ ದಾವ್ರ ಮಸಾಲೆದ ರುಚಿ ಲಾಯ್ಕ್ ಬರ್ಪುಂಡು ಕೊತ್ತಂಬರಿ ತೊಪ್ಪು ಇತ್ತೆ ಅಂತೆ ಉಪ್ಪು ಅಂಚನೆ ಮಂಜಲ್ ಪಾಡ್ಲೆ ಪಚ್ಚೆ ತರಕಾರಿ ಪಂಡ ಪುದೀನ ಕೊತ್ತಂಬರಿ ತೊಪ್ಪು ಕಾಯಿ ಮುಂಚಿ ಪಾಡಿ ಬಕ್ಕ ಜಾಸ್ತಿ ಪೊತ್ಪುನ ಅಗತ್ಯ ಇಜ್ಜಿ ಇತ್ತೆ ಸ್ಟವ್ನ ಬಂದ್ ಮಲ್ಪಲೆ ಇತ್ತೆ ಮಸಾಲೆ ಚಪ್ಪ ಐ ಬಕ್ಕ ಒಂಜಿ ಬ್ಲೆಂಡರ್ ಜಾಡದ ತೊನ್ಲೆ ಕಡೆವೆರೆ ಬೋಡುಪ್ಪುನಾತೆ ನೀರು ಪಾಡ್ದು ಈ ನಮೂನೆ ಸಣ್ಣ ಕಡಲೆ ಇತ್ತೆ ಕಡೆದ್ನ ಮಸಾಲೆಡೆ ಕೋರಿನ ಮ್ಯಾರಿನೇಟ್ ಮಲ್ಪಗ ಆಯ್ಕೆ ಬೋಡಾದ ಇಂಚಿನ ಒಂಜಿ ತೋಪ್ ದಿತ್ತೊನ್ಲೆ ಇತ್ತೆ ಲಾಯ್ಕ್ ದೆಕ್ ದೀತಿ ನಂಚಿತ್ತಿನ ಫಾರ್ಮ್ದ ಕೋರಿನ ತೋಪುಗ ಪಾಡುಂಪೊಲೆ ಇತ್ತೆ ಅಂಚನೆ ಉಪ್ಪಾಡ್ಲೆ ನಮ್ಮ ಬ್ಯಾತೆ ಅಟ್ಟಿಲ್ದಲಕ್ಕೆ ಇನಿ ನಮ್ಮ ಉಪ್ಪುದ ಅಳತೆ ಕೊರ್ಪುಜ ದಾಯ ಪಂಡ ಈ ಅಟ್ಟಿಲ್ನ ನಿಕ್ಲೆನ ಇಲ್ಲದ ಡೂಪ್ಲಿಕೇಟ್ ಮಲ್ಪೆರೆಗ್ ಒಂತೆ ಬಂಗ ಇತ್ತೆ ಅರೆದಿನ ಮಸಾಲೆ ಪಾಡ್ದ ಕೋರಿನ ಅರೆದಿನ ಮಸಾಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಕೋಟು ಮಲ್ತು ದೀತಿನ ಚಿತ್ತಿನ ಕೋರಿನ ಕಡಿಮೆ 2 ತಾಸು ಮಸಾಲೆಡೆ ನೆನೆ ಬಿಡ್ಲೆ ದುಮ್ಮಿ ನಾನಿ ಫ್ರಿಜ್ ದೀದ್ ನೆನೆತರಡ ಬಾರಿಲ್ ಹಾಕಾಪುಂಡು ಇದೊಂಜಿ ನಾನ್ ಸ್ಟಿಕ್ ಬಾಜೆ ನೋಡು ಒಂತೆತ್ ಮಸ್ತ್ ನೈದೆ ತೊನ್ಲೆ ಇತ್ತೆ ಒಂಜೊಂಜೆ ಕೋರ್ದ ತುಂಡೊಂದು ದೀವಂಪೊಲೆ ಕೋರಿ ದೀವನಗ ಪ್ರತಿ ಒಂಜಿ ಕೋರ್ದ ತುಂಡುಲ್ಲ ಬಾಜನಗು ತಾಗದುಪ್ಪೊಡು ಅಂಚದಿಲೆ
ಎನ್ನ ಪ್ರತಿ ವೀಡಿಯೋಡು ಪಂಡಿ ಲಕ್ಕನೆ ಓ ಜಾರಡು ಮಸಾಲೆ ಕಡೆದರ ಆ ಜಾರಡು ನೀರು ತುರತ್ ಖಂಡಿತ ಪಾಡಡೆ. ಈ ಅಟ್ಟಿಲಿಗೆ ನೀರು ಕಡಿಮೆ ಇತ್ತ ಮುಚ್ಚಲ ಪಾಡ್ದು 20 ನಿಮಿಷ ಹದ ತೊಟ್ಟು ಕೋರಿನಂತೆ ಬೇಯರ್ ಬಿಡ್ಲೆ. ಇತ್ತ 20 ನಿಮಿಷ ಆಯ್ಬಕ ಮುಚ್ಚಲ ದಿತ್ತು ತುವ್ವನಗ ಕೋರಿ ಸರಾಗ ನೀರು ಬಿಡ್ತಂಡು. ರೋಸ್ಟದ ಅಟ್ಟಿಲ್ಡು ಸುರುಟು ಮಾತ್ರ ಮುಚ್ಚಲ ಪಾಡ್ದು ಕೋರಿನ ಬೇಪಾವನಿ ಐಡ್ ಬಕ್ಕ ಮುಚ್ಚಲ ದಿತ್ತದ ಇಂಚೆನೆ ಮತ್ತೊಂದೇ ಪುನಿ. ಇತ್ತೆ ಅಂಚೆನೆ ಪುಲಿತ ನೀರು ಪಾಡ್ಲೆ. ಇತ್ತೆ ಅಂಚೆನೆ ತಿಗತ್ ನೆಯ್ ಪಾಡ್ಲೆ. ತಿಗತ್ ನೆಯ್ ಪಾಡ್ನೆಡ್ ದಾವರ ರುಚಿ ಲಾಯ್ಕ್ ಬರ್ಪುಣ್ತಲೆ. ಈ ನಮ್ದು ಅಟ್ಟೆಲಿಗೆ ಖಾಲಿ ಕೋರಿ ಬೈತಂಡ ಯಾವುಜಿ ಪಸತಾಂಶ ಚೂರ್ಲಾ ಉಪ್ಪಿರಬಲ್ಲಿ ಪುಲಿತ ನೀರು ಬುಂಡ ನಮ್ಮ ಚೂರ್ಲಾ ನೀರು ತಪಸೆ ಪಾಡ್ದ ಜ ಆಂಡಲ ಕೋರಿ ಸುಮಾರು ನೀರು ಬಿಡ್ತಂತಲೆ. ಇತನೆಕ್ಲೆ ತೋಜು ಬತ್ಲಕ್ಕನೆ ಪಸತಾಂಶ ಚೂರ್ಲಾ ಇಜ್ಜಿ ಬಾಜಂದ ಆರು ತೋಜೊಂದುಂಡು ಇತ್ತೆ ನಿಕ್ಕಲ್ ಸ್ಟವ್ನು ಬಂದ್ ಮಲ್ಪಲಿ. ಹೇ ಪಚ್ಚ ಕೋರಿದ್ದ ಗೀ ರೋಸ್ಟ್ ತಯಾರಾತಂಡು ಒಂದು ನಿಕ್ಕಲು ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತಂಡು ಪಂಡದ ನೆಟ್ಟು 100 ಗ್ರಾಮಗ ಸುಮಾರು 170 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿ ಕುಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟೆ ಇತ್ತಿನ ಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರೆಪಡೆ ಅಪ್ಪಗ ಏ ಪಲಪ ಸತವಿನ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟಿ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ಶೇರ್ ಮಲ್ಪ್ಲೆ.